ನಮಸ್ತೆ ಗೈಸ್ ಸುಡಲ್ದೆಂಜಿನ ಸೊಲ್ಮೆಲೋ ಮಾತಿರಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದು ಸಪೋರ್ಟ್ ಮಲ್ಪಲೆ ಗೈಸ್ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಇನ್ನಿತ ವಿಷಯದಾದ ಪಂಡ ಎನ್ನ ಡೆಲಿವರಿ ಟೈಮ್ ಉಡು ಎನ್ನ ಅನುಭವ ನಿಕ್ಲೆಡ ಶೇರ್ ಮಲ್ತೊನ್ವೆ ಎನ್ನ ಅನುಭವಡು ನಿಕ್ಲೆಗೊಲ್ಲ ಕಲ್ಪರಿತ್ತಿಂದ ಅವಲ ನಿಕ್ಲೆಗೊಂಜಿ ಪ್ರಯೋಜನಂದೆ ಮನೋಲಿ ಕೆಲವೊಂದು ಸತಿ ನಮ್ಮ ದಾದು ಗೊತ್ತಂದೆ ಎಡ್ಡೆ ವಿಷಯ ಎಡ್ಡೆ ಕಂಟೆಂಟ್ ಮಲ್ಪ ಜನಕ್ಲೆ ರೀಚ್ ಆಯ್ಜಿನ ನಮ್ಮ ದಾಲ ಮಲ್ಪರೆ ಅಪ್ಪುಜಿತ್ತ ಪನ್ಪುನಿತ್ತ ಪ್ರತಿ ಒಂಜಿ ಬಗೆಡ ಹಳ್ಳಿದ ಮರ್ದಾಡು ಪ್ರತಿ ಒಂಜಿ ಮರ್ದಲ ಆಡ ಅಡಿಗೆ ಆಡು ಕುಕ್ಕಿಂಗ್ ಆಡು ಪ್ರತಿ ಒಂಜಿ ವೀಡಿಯೋಲ ಜನಕ್ಲೆಗ್ ರೀಚ್ ಆಪಿಲಕ್ಕ ಮಲ್ಪೊಡು ವೀಡಿಯೋ ಪನ್ಪೇರು ಕೆಲವೊಂದು ಸತಿ ಜನಕ್ಕೆ ರೀಚ್ ಆಪಿನ ಆ ನೆಟ್ ವೀಡಿಯೋ ಇತ್ತುಂಡಲ್ಲ ಜನ ತೂಯಿಜಂಡ ದಾಲ ಮಲ್ಪರೆ ಅಪ್ಪುಜಿ ನಮಗೆ ವ್ಯೂಸ್ ಬತ್ತಿಜಂಡಲ್ಲ ಅಂಚನೆ ವ್ಯೂಸ್ ಆಯ್ಜಿಂಡಲ್ಲ ಟೆನ್ಷನ್ ಅಂಚನೆ ವೀಡಿಯೋ ಬಾಯ್ಜಿಂಡಲ ಟೆನ್ಷನ್ ವಾಚರ್ ಲೆಸ್ ಅಂಡಲ ಟೆನ್ಷನ್ ಅಂಚಂದ ಸಪೋರ್ಟ್ ಮಲ್ತು ಜನಲ ಟೆನ್ಷನ್ ಯೂಟ್ಯೂಬ್ ಮಲ್ತಿಬೇಕು ಒಂದು ಪೂರ ಪೇಸ್ ಮಲ್ಪಡ ಗೈಸ್ ತಬಂಡ ಬಾನ ಪಿರಾಡು ಪನ್ಪಿರು ಏನು ಗೊತ್ತುಂಡ ಆ ವೀಡಿಯೋ ಪಾಡ್ದೊಲು ಮೋಲ್ ವೀಡಿಯೋ ಪಾಡ್ದೊಂದು ಐತ ಬಂಗ ಎಫೆಕ್ಟ್ ಬಾರ್ದು ವೀಡಿಯೋ ಮಲ್ದಿನ ಪ್ರೇಜನಂಡಲ್ಲ ಬರು ನಮಕ್ ಒಂದು ನೂದುಲ್ಲ ದಾಂಟುಜಿ ಇರ್ನುದುಲ್ಲ ದಾಂಟುಜಿ ಜನಕ್ಲಿಗೆ ರೀಚೇ ಉಪ್ಪುಜಿ ದಾದ ವಿಷಯ ಎಂದೇ ಗೊತ್ತಪ್ಪುಜಿ ಓಲ್ ಅಂಕ್ಲು ತಪ್ಪು ಮಲ್ಪ ಓಲು ದಾದ ಮಿಸ್ ಮಲ್ಪಂದೇ ಗೊತ್ತಪ್ಪುಜಿ ಗೈಸ್ ಅಜ್ಜ ನೀನು ಅಪ್ಪೆಲ್ಲ ಬೈದೆ ಎನ್ನ ಅನುಭವ ಪ್ರೆಗ್ನೆಂಟ್ ಇಪ್ಪನಾಗ ಅಂಚನೆ ಡೆಲಿವರಿ ಆಯ್ದಕ್ಕೆ ಪೂರ ಶೇರ್ ಮಲ್ತನ್ಕ ಪಂಡ್ದು ಎಂಕ್ ನಾನು ಎಂಚಿನ ಫಲ ಮಲ್ದೆ ಐನ್ ಪೂರ ಎಂಕ್ಲು ಶೇರ್ ಪನ್ಪೆನ್ ಪಂಡ ಕೆಲವೊಂದು ಸತಿ ಅವು ಪೂರ ಬೋಡಾಪುನ್ ಪೊಸತ್ತುಲ್ಲ ಪ್ರೆಗ್ನೆಂಟ್ ಆಪ್ನಾಗ್ಲಿಗೆ ಅಲ್ಲೊಂದು ವೇಳೆ ಸಿಜರಿಂಗ್ ಆಯ್ನಾಕ್ಲಿಗೆ ಅತ್ತು ನಾರ್ಮಲ್ ಅದು ಕೆಲವು ನಾರ್ಮಲ್ ಡೆಲಿವರಿ ಆಯ್ನಾಕ್ಲಿಗೆ ಅಂಚನೆ ಗರ್ಭ ಪೋಯ್ನಾಕ್ಲಿಗೆ ಮುಚ್ಚಿಂಗೊಳ್ದಾಡು 4 ತಿಂಗಳು ಗರ್ಭ ಹುಷಾರಿಜ್ಜಿನ ಪೂರ ಕ್ಲೀನ್ ಮಲ್ಪೆರತ್ತ ಎನ್ನ ಈ ವಿಡಿಯೋಡು ನಿಕ್ಲಿಗೆ ಬೋಡಿತ್ನ ಉಂಟಂತೆ ಮಾಹಿತಿ ಅಂಚನೆ ಯಾನ್ ದಾದ ಮಲ್ತೆ ಪಂಡದು ನಿಕ್ಲೆಡ್ ಒಂದಂತೆ ಶೇರ್ ಮಲ್ಪಗ ಪಂಡದು ಇನ್ನಿತ ಐತ ಕಂಟೆಂಟ್ ಮಲ್ಪಗ ಪಂಡದು ಯಾನ್ ದಾದ ಫಾಲ ಮಲ್ತೆ ಪಂಡದು ಐತ ಕಂಟೆಂಟ್ ಬಗ್ಗೆ ನಂಚೂರು ಪಾತಿರ್ಗ ನಿಕ್ಲೆಡ ಪಂಡದು ಮತ್ತು ಮದಿಮೆಯಿಂದಕ ಮಾತಿರ್ಲಕ್ಕೆ ಏನು ಇರು ಸಹಜ ಪ್ರೆಗ್ನೆಂಟಾ ಅಂತ ಸಹಜಕ್ಕೇನು ಇತ್ತೆ ನಮ್ಮ ದಾದ ಮಲ್ಪರೆ ಅಪ್ಪುಜಿ ಕೆಲವೊಂದು ಸತಿ ಬೊರ್ಚಿಂದು ಕುಲುದಿಪ್ನಾಗ್ಲಿ ಇಪ್ಪೇರು ಎಂಕ್ ಕಂಡನೆ ಸಟ್ಲ ಆವಡು ಬುಡೆದ್ದಿ ಸಟ್ಲ ಆವಡು ಎಂಕ್ ಪ್ರೆಗ್ನೆಂಟ್ ಆವಡಂಡ ಒಂಜಿ ಬಾಲೆ ಬೋಡಂಡ ಅವು ಏಪಗ್ಲ ನಮ್ಮ ಉಂಡತಿ ಅವು ನಮ್ಮನ ಮೈಂಡ್ ಡಿಪ್ಪರೆ ಬಲ್ಲಿ ಫಲಾಂದು ಪನ್ಪುನ ದೇವೇರು ದಾದ ಗೊತ್ತುಂಟ ಗೈಸ್ ಇಪ್ಪುಡು ಇತ್ತಿತ್ತು ಟೈಮ್ಗು ನಮ್ಮ ಇತ್ತಿತ್ತು ಏಜಿಗೆ ಇತ್ತು ಫಲ ಕೆಲವು ರಡ್ಡು ಒಂಜಿಂಚ ಫಲ ಇಪ್ಪುಂಡು ನಮ್ಮ ಆ ಒಂದು ಏಜಿಡು ನಮ್ಮ ಕಲೆ ಉಂಟಾಂಡ ಬೊಕ್ಕ ನಮಕ್ ತಿಕ್ಕುಜಿ ಚಾನ್ಸ್ ತಿಕ್ಕುಜಿ ನಮಕ್ ಐಕೆ ಪಂಡ ಒಂಜರ್ಸ ಫುಲ್ಲು ಗ್ಯಾಪ್ ದಿಂಡಲ ಮಲ್ಲೆತ್ತು 2ನೇ ವರ್ಷ ನಮ್ಮ ಒಂಜಿ ಕನ್ಸೀವ್ ಆವಡು ಏನಂಡಲ್ಲ ಮಲ್ತದಂಡಲ್ಲ ಅದಂಡ ಇತ್ತೆ ಆಸ್ಪತ್ರೆಡ್ ನಾನಾ ರೀತಿದ ಟ್ರೀಟ್ಮೆಂಟ್ ಬರೋಲ್ಲ ಪಂಡ ಕನ್ಸೀವ್ ಆಯ್ಜಿಂಡಲ್ಲ ಒಂದು ವೇಳೆ ಐಗೆ ದಾದಂಡ ಟ್ರೀಟ್ಮೆಂಟ್ ಉಂಡು ಎಂಕ್ ದಾದ ಪಂತೇರು ಪಂಡ ಕನ್ಸೀವ್ ಆದಿಜ್ಜಾಂಡೆ ಅನ್ನ 5 ವರ್ಷ ಮುಟ್ಟ ಮಸ್ತ್ ದೇವಸ್ಥಾನ ಇಡೀ ಓಲೋಲ್ ದೇವಸ್ಥಾನ ಉಂಡು ತಿರ್ಗನ್ನ ದೇವಸ್ಥಾನ ಇಜ್ಜಾನ ಆ ಟೈಮ್ಡು ಯೂಟ್ಯೂಬ್ ಪೂರ ಮಲ್ತೊಂದು ಇಜ್ಜಾಂಡು ಜಿನ್ನಿಕ್ಲೆ ಐತಲ್ಲಿ ವೀಡಿಯೋ ಬಹುದು ಯಾನು ವಾಡೆ ದೇವಸ್ಥಾನ ಪೂರ ಪೋತಿಂದು ಪಂಡತೆ ಯಾನು ಒಂಜಿ ಬಾಲ್ಯ ಆವಡಂಡ ಒಂಜಿ ಜಾಗದೆ ತೊದ್ದು ಒಂಜಿ ಶೈಟ್ ಕಟ್ಟುದೊಲಿ ಇಲ್ಲು ಕಟ್ಟುದೊಲಿ ಆತು ಎನ್ನ ಕಂಡಾನೆ ಎಂಕ್ ಒಂಜಿ ಬಾಲೆಗೋಸ್ಕರ ಆತು ಖರ್ಚು ಮಲ್ದಿರ ಐನು ಏಪಲ್ ನಮ್ಮ ಮರಪೆರಿಜ್ಜಿ ಅವು ನೆನಪೆ ಇಪ್ಪುಂಡು ಏಪಲ ಸೈವರಂಟ ಆಯ್ತು ಬೊಕ್ಕ ಒಂಜಿ ಗೊಡ್ಡ ದೇವಸ್ಥಾನ ಪೋದಾಗ ಫಲ ಉಂಡು ಇರು ಇಂಚೆಂಚ ಮಲ್ಪಲೆ ಪಂಡಬೇಕು ಕನ್ಸೀವ್ ಆಯ ಎಂಚಂಡಲ ದೇವರನ ಅನುಗ್ರಹದ್ದು ಐದು ಕನ್ಸೀವ್ ಆಯ್ದಕ್ಕಲ್ಲ ಅಂಚನೆ ನಮ್ಮ ತಿನ್ಪೆಡ್ ಪೂರ ಒಂತಂತೆ ಫಾಲೋ ಮಲ್ಪೊಡಾಪುಂಡು ಎಣ್ಣೆದೆ ವಸ್ತು ತಿನ್ನರ ಬಲ್ಲಿ ಬಂದಿತ್ತೀರಿ ಈ ಕಬಾಬು ಗೋಬಿ ಆಡು ರೋಡ್ ಸೈಡ್ ಬರುತ್ತೆ ಮಲ್ತೊಂದಿಪ್ಪು ರೆಡಿ ಮಲ್ತೊಂದಿಪ್ಪರೆ ಅವು ಪೂರ ಫುಡ್ ತಿನ್ನರ ಬಲ್ಲಿ ಎಣ್ಣೆದ ವಸ್ತು ಮುಟ್ರನ ಬಲ್ಲಿ ಬಂದಿತ್ತೇರು ಅಂಚೆ ಯಾನು ಎಣ್ಣೆ ವಸ್ತು ಪೂರ ಕಡಿಮೆ ತಿನ್ಪೇದುಜಿ ಆಂಡ ತೋರಾರ ಜಾಸ್ತಿ ಬಲ್ಲಿ ಒಂದಿತ್ತೇರು ಆಸ್ಪತ್ರೆಡ್ ಸೊಪ್ಪು ಜಾಸ್ತಿ ತಿನ್ನೆ ತರಕಾರಿ ಸೊಪ್ಪು ತರಕಾರಿ ఒక ಅಣ್ಣಂಪುಲು ಪೂರ ಜಾಸ್ತಿ ತಿನ್ನೆ ದಾಲತ್ ಪ್ರಾಬ್ಲಮ್ ಇಜ್ಜಿನ ವೀರ್ನ ಹೆಲ್ತ್ಗೆ ಪೂರ ಬಂದಿತ್ತೇರು ಚೀಪೆದ ವಸ್ತುಲತ್ತೆ ಚೀಪೆ ಮಲ್ತು ಚಾ ಅವು ಸುಗರ್ ಪೂರ ಬರ್ಪುನತ್ತೆ ಗೈಸ್ ಅಂಚದು ಸ್ವೀಟ್ ಆಡು ಅವುಲ ತಿನ್ನರ ಬಲ್ಲಿ ಬಂದಿತ್ತೇರು ಐನು ಪೂರ ಏನು ಕಂಟ್ರೋಲ್ ಮಲ್ತು ಬರೊಂದಿತ್ತೆ ಒನಸ್ಲ ಅಂತೆ ಟೈಮ್ ಒನಸ್ ಮಲ್ಪೊಡು ಪೂರ ಬಂದಿತ್ತೇರು ಬೊಕ್ಕ ಏನು ಪಂಡ 1 ತಿಂಗಳ್ದು ಏನು ಡೆಲಿವರಿ ಆಯ್ನಟ್ಟಲ್ಲ ಎಂಕ್ ಬಾಲೆಗ್ ದಾಲ ಮಿಸ್ಟಿಕಾರ ಬಲ್ಲಿಂದ ಇಂಜೆಕ್ಷನ್ ಪಾಡೊಂದಿತ್ತೇರು ಇಂಜೆಕ್ಷನ್ ಪಾಡೊಂದಿತ್ತೇರು ಅಂಚದು ದಾಲೆನ ಬಾಲೆಗ್ ದಾಲ ಪ್ರಾಬ್ಲಮ್ ಆದಿಜ್ಜಾಂಡ್
ಬೊಕ್ಕ ಅಂಚನೆ ಸಿಕ್ಕಾಪಟ್ಟೆ ತಿನ್ನರ ಪೂರ ಪೋರ ಬಲ್ಲಿ ಬಂದಿತ್ತಿನ ಸಿಕ್ಕಾಪಟ್ಟೆ ತಿನ್ನರ ಪೂರ ಪೋಂದಿಜ್ಜಂಡು ಒಂತೆ ಎಕ್ಸಸೈಸ್ ಮಲ್ಪಲೆ ಒಂತೆ ವಾಕಿಂಗ್ ಮಲ್ಪಲೆ ಪ್ರೆಗ್ನೆಂಟ್ ಅಂದಾಗ ಕುಲ್ಲರ ಬಲ್ಲಿ ನಡಪ್ಪುಡು ಪೂರ ಪಂದಿತ್ತಿರು ಎಂಕೊಂದು ದಾದ ಬಂಡ ಯಾನು ತೋರಳತ್ತ ತೋರ ಬಂಡ ತಿಂಪಿದ ಆಂಡಲ ಚುಚೂರು ಈ ಕೈಕರಡು ಬರೋ ನೀರು ಬರೋ ಬತ್ತುಂಡ ಒಂಜಿ ಒಂಜಿ ಪ್ರಾಬ್ಲಮ್ ಗೈಸ್ ನಡಪರಲ ಅಪ್ಪುಜಿ ಕುಲ್ಲರ್ಲ ಅಪ್ಪುಜಿ ಅಂಚಿ ಪಾರಲ ಅಪ್ಪುಜಿ ಬಂಡ ಇಲ್ಲಡೆ ಕೆಲಸ ಮಂತೊಂದಿತ್ತೆ ಯಾನು ಆ ಟೈಮುಡು ಎನ್ನ ಇಲ್ಲದ ಸಾರ್ನೆ ಬರೋ ಮಲ್ತೆಂತಾರೆ ಪುರ್ಸೊತ್ತಿಜ್ಜಾಂಡ ಆಂಡಲ ಬಿಸಿ ಇತ್ತೆ ಆಂಡಲ ಈ ಕಾಡು ನೀರು ಬರ್ಬೇಕು ನಾವು ಐಕ್ ವರ್ತಿ ಅಕ್ಕ ಬಂಡೀರು ಕಾಡು ನೀರು ಬರ್ಬೇಕು ಏನು ಬಂಡ ಕೇಬಲ್ದ ಬೇರ್ತ ಜೀರ್ದರಿ ಬಾಡು ಕಸೆ ಮಲ್ತ್ ಪರ್ಲಿ ಒಂತ ಕಾರದ ನೀರು ಕಡಿಮೆ ಆಪುಂಡು ಬೊಕ್ಕ ಜೆಪ್ಪುನಾಗ ಒಂತುಂಡು ಬೆಲ್ಲ ಬಾಯ್ಡ್ ಪಡೊಂದು ಜೆಪ್ಪುಲೇಂದು ಅವು ಕಾರು ನೀರು ಅಂತ ಕಡಿಮೆ ಆಪುಂಡು ಬಂದಿತ್ತೇರು ఒక 5 ತಿಂಗಳು ಆಯ್ದೊಕ್ಕದಾದ ಬಂಡ ಬಾಲ ಸ್ಮೆಲ್ ಬರವಲ್ಲಿ ನಮ್ಮಲ ಒಂಜಿ ಡೆಲಿವರಿ ಆಯ್ದೊಕ್ಕ ಸ್ಮೆಲ್ ಬರಪಲ್ಲಂಡ ಈ ಕುಂಟು ಬುರ ಅರ್ಧ ಪಣ್ಣಲ್ಪ ಸ್ಮೆಲ್ ಬುರ ಬರ್ಪುಂಡು ಎತ್ತೆ ಕ್ಲೀನ್ ಇತ್ತಿನ ಗಾಳಿ ಬನ್ನಾಗ ಅಂತ ನಮ್ಮಲ್ಲಂತ ಸ್ಮೆಲ್ ಪ್ರೆಗ್ನೆಂಟ್ ಅತ್ತೆ ಡೆಲಿವರಿ ಆಯ್ದಕ್ಕ ಬಾಲೆ ಪರ ಸ್ಮೆಲ್ ಬರಂದಕ್ಕ ದಾದ ಮಲ್ಪುಡು ಬಂಡ 5 ತಿಂಗಳು ಆಪುಂಡು 4 ತಿಂಗಳದ ಸ್ಟಾರ್ಟ್ ಮಲ್ಪುಡು ನಮ್ಮ ಕನ್ನ ಚಾಕ ತಾರದೆನ್ನೆ ಪಾಡ್ದು ಪರೊಂದಿಪ್ಪರ ಅಂಚನೆ ಕಂಟಿನ್ಯೂ ಮಲ್ತೊಂದಿತ್ತೆ ಎನ್ನ ಬಾಲೆ ಸ್ಮೆಲ್ ಆಡು ದಾಲ ಬೈತುಜ್ಜಿ ಎಲ್ಲ ಹುಷಾರಿಡ್ಲೆ ಸಿಜರಿಂಗ್ ಆತೀನಿ ಅವಳು ನಾರ್ಮಲ್ ಆತು ಸಿಜರಿಂಗ್ ಆತೀನಿ ಎಂಕು ದಾದ ಬಂಡ ಬಾಯಿ ಕೈಂದಕ್ಕ ಅಪ್ಪೆಲ್ಲ ಬತ್ತೇನೆ ಆತನೇ ಟೌಲ್ ಇತ್ತೇನೆ ಬೇಲೆ ಅಂಚದು ಏನು ಮಂತೆ ಎಂಕ ಆಸೆ ಇತ್ತುಂಡಲ್ಲ ಆ ತಿನ್ನಾರ ಬರೋ ಪೋಪೆದು ಜನ ಈ ಬಾಯ್ಕೆ ದಪ್ಪಕ್ಲ ಅಂಚನೆ ಅಂಜಿ ಬಾಯ್ಕೆ ಅಂದ ಕುಮ್ಮುಲ ಅಪ್ಪೆಲ್ಲ ಬತ್ತದು ಒಂಜಿ ವಾರ ಇತ್ತೆ ಆ ಟೈಮ್ ನಂಗೆ ಟೇಸ್ಟ್ ಬಾರಿ ಇತ್ತು ಈ ಸ್ವೀಟ್ ಬಂತೆ ತಿನ್ನಿ ನೀವನಾಗ ಎನ್ನನೇ ತಪ್ಪು ಸ್ವೀಟ್ ಆನಂಟ ಕಂಟ್ರೋಲ್ ಮಲ್ಪರ ಕಲ್ ಮಂತೊಂದಿತ್ತೆ ಈ ಬಾಯಿಕಾಯಿಂದಾಗ ಕಂಟ್ರೋಲ್ ಇಜ್ಜಿದ ಹಾಲು ಇಜ್ಜಾಂಡೆ ಅಂಚದೇನು ವೆಯ್ಟ್ ಲಾಸ್ ಅದು ಸಿಜರಿಂಗ್ ಆಪ್ನ ಪರಿಸ್ಥಿತಿ ಬತ್ತು ನೆಂಕ್ ಸ್ವೀಟ್ ತಿಂದೇನೇನು ಪಂಡ ಅಮ್ಮ ಬೆತ್ತಕ್ಲಿ ಬರೋ ಕೊರ್ತೇರು ಬಾಯ್ಕೆದ ಪಟ್ಟು ತಿನ್ನೋಡಿಕೆತ್ತ ಅಂಚೆ ಪೂರ ಜನಕ್ಲು ನಟ ಇಲ್ಲ ಕೈತಲ್ಪ ಪೂರ ಕೊರ್ತೇರಮ್ಮ ಅಂಡಲ ಒಂದು ಚುಚೂರು ತಿಂತನ ಜಾಸ್ತಿ ತಿನ್ನೋರು ಪಾರ ಆಪಿತ್ತು ಜಂಕ್ ಚುಚೂರು ತಿಂದನೆಲ್ಲ ಏನಿರುತ್ತೆ ಶುಗರ್ ಜಾಸ್ತಿ ಅದು ಬೊಕ್ಕ ವೆಯ್ಟ್ ಲಾಸ್ ಜಾಸ್ತಿ ಅದು ನೀರೇ ನಾರ್ಮಲ್ ಆಪುಜಿ ಸಿಜರಿಂಗ್ ಆವಡು ಬಂಡಿ ಬೊಕ್ಕ ಸಿಜರಿಂಗೆ ಮಲ್ತೀನಿ ಅವಲ ಬೇರೆ ಬೇನೆ ಆಪುಂಡು ಪೋಯಿನಿ ನಾನು ಆಸ್ಪತ್ರೆ ಖಾಲಿ ದಿನಿತ್ತುಂಡು ಒಂಜು ವಾರ ಗ್ಯಾಪ್ ಇತ್ತು ಬೊಕ್ಕಲ ಡೆಲಿವರಿಗೆ ಟೈಮ್ ಇತ್ತು ನಾನು ಬೇರೆ ಬೇನೆಂದು ಹೋದನ್ನಾಗ ಒಂದು ಟೈಮ್ ಆತುಂಡು ಸಿಜರಿಂಗ್ ಮಲ್ಪೊಡು ಬಂಡೆ ಬೊಕ್ಕ ಸ್ಕೂಟಿಡ್ పోతున్నా కండ అలా గాడి మళ్తుండ్లా పోదిచ్చాండు మా అంతేరికి ఆశ్చర్య అయ్యో ఓర్మ తింగొల్లు అలా గాడి పోతున్నానా అందు ಅಂಚನೆ ಸುಕೋಟಿ ಅನ್ನ ಅಮ್ಮ ಪಲ್ಲಕನೆ ಪೂರ ತಿನ್ಪುನೆಟ್ಟಾಡ ಚೂರು ಇಡೇಟ್ ಒಂಜಿ ಹೇಳಿ ತಿಂಗಳು ಚೂರು ಮಿಸ್ ಆಂಡ ದಾತೆ ಚೂರು ತಿನ್ಪುನೆಟ್ ಬೊಕ್ಕ ಅಡ್ಲ ಕೂಡ ಅಲ್ಪಲ ಕಂಟ್ರೋಲ್ ಮಲ್ತೇನೆ ತಿನ್ನರು ಪೋಯಿಜಿ ಅಂಚ ಈ ಗರ್ಭ ಪೋಯಿಂದೋಕ ನಮ್ಮ ಕೊಂಜು ವೇಳೆ 4 ತಿಂಗಳು 3 ತಿಂಗಳು ಗರ್ಭ ಪೋಂಟ ಕೋರಿದ ವಸ್ತು ತಿನ್ನರಲ್ಲಿ ನಮ್ಮ ಎಂಚ ಪೆದ್ದನಾಗ ಪೆದ್ದಿನ ಮಕ್ಕ ಕಂಟ್ರೋಲ್ ಮಲ್ಪ ತಿನ್ನರ ಬರ ದಾಲ್ ಇಜ್ಜಿ ಅಂಚನೆ ಕಂಟ್ರೋಲ್ ಮಲ್ಪುಡು ನಮ್ಮ ಎನ್ನಸ್ತಿಂದು ಮೂಲಂಜಿ ಬಾಳೆ ಮಿಸ್ಟೇಕ್ ಇತ್ತು ಮೇಲೆ ಗರ್ಭ ತಿಪ್ಪಂಡ ಈ ಎಣ್ಣೆದ ವಸ್ತು ಅತು ಮೀನು ಕೋರಿ ದಾಲ್ ತಿನ್ನರ ಬಲ್ಲಿ ಐಕ್ ದವೆ ನಮ್ಮ ಪೆದ್ದಿ ಬೊಕ್ಕ ಎಂಚ ನಮ್ಮ ಕಂಟ್ರೋಲ್ ಮಲ್ಪ ಕಾಲಜ್ಜಿರಿಗೆ ಪುರ ಕಷಾಯ ಮಲ್ಪತ್ತ ಅಂಚ ಪರೋಡು ಬೊಕ್ಕ ಈ ಸಿಕ್ಕಾಪಟ್ಟೆ ತಿನ್ನರ ಬಲ್ಲಿ ಒಂಜೆಲ್ಲ ಗರ್ಭ ಗೋಂಡಲ್ಲ ಒಂಜಿ ಸಿಕ್ಕಾಪಟ್ಟೆ ತಿನ್ನೋರ್ಚಿಗೆ ದಯ ಬಂಡ ನಮ್ಮನೆ ಹೆಲ್ತ್ಗೆ ಮಿಸ್ಟೇಕ್ ಆಪುಂಡ ಈ ತಿಂದುಂಡಲ್ಲ ಎಲರ್ಜಿ ಆಪುನ ಚಾನ್ಸ್ಲುಂಡು ಅಂಚೆ ಅದು ಕಿರುಮುನ ಪೂರ ಸ್ಟಾರ್ಟ್ ಆಪುಂಡು ಅಂಚದು 5 ಬೊಕ್ಕಿಯನ್ನ ಸಿಜರಿಂಗ್ ಆತನ ಉಂಟಲ್ಲ 16 ದಿನ ಒಕ್ಕಿಯನ್ನ ಕ್ಲೀನ್ ಚೂರೇ ಚೂರು ಗಾಯ ಏನಪ್ಪ ಪೇರು ಹತ್ತುಜಿ ಕ್ಲೀನ್ ನುಂಗುದುಂಡು ಗಾಯ ಪೂರ ಸಪ್ಟಿಕ್ ದಾಲ ಹತ್ತುಜಿ ಡಾಕ್ಟ್ರ್ ಬಂಡೇರು ಇರು ಗುಡ್ಡಮ್ಮ ಫಾಲೋ ಮಲ್ದಾರೆ ಯಾನು ಫಲ್ನಕನೆ ಫಾಲೋ ಮಲ್ದಾರೆ ಪಂಡೇರು ಅಂಡ ಚೂರ್ಲ ನೀರು ಉಂತನ್ಲೆಕ್ಕ ಪೂರ ಒಂದೊಂದಿತ್ತ ಉರಸಿ ಒಂದು ಬರೀ ಕ್ಲೀನ್ ಮಲ್ತದ ಈಗ ಬೊಡ್ತನ ಕಷಾಯ ಆಡ ಅವು ಪೂರ ರೆಡಿ ಮಲ್ತ್ಕೊರೊಂದಿತ್ತೇರು ಯಾನು ಸ್ಟಿಚ್ ಗಿಚ್ಚ ನೆಟ್ಟ ಕಣ ಇಲ್ಲ ಇತ್ತೆ 16 ದಿನ 16 ದಿನಕ್ಕೂ ಸ್ಟಿಚ್ ಗಿಚ್ಚ ಇದ್ದು ಒಕ್ಕ ಇಡೆ ಬತ್ತೀನಿ ಅಬ್ಬೆಲ್ಲಾಗ ಆಯ್ನ ಈತೆ ನಾನು ಫಾಲೋ ಮಲ್ದೆ ಅಂಚದು ಯಾನು ಹುಷಾರೇ ಇತ್ತೆಗ್ಲ ಬೊಕ್ಕ ಸಿಜರಿಂಗ್ ಆಂಡ ಪಂಜಿ ಪೂರ ತಿನ್ನರ ಬಲ್ಲಿ ಬಂದಿಪ್ಪೇರು ಪಂಜಿ ನಂಜಿದಸ್ತು ಬದನೆ ನಂಜಿದಸ್ತು ಪೂರ ತಿನ್ನರ ಬಲ್ಲಿ ಬಂದಿತ್ತೇರೆ ಅವು ತಿನ್ಪೆಜ್ಜಿ ಯಾನು ಬಾಲೆಗ್ ಒಂಜರ ವರ್ಷ ನೆಟ್ಟಲ್ಲ ಈ ಪಂಜಿ ಬದಾನೆ ಅವು ಪೂರ ನಂಜಿದಸ್ತು ತಿಂತಿಜ್ಜಿ ಆಂಡಲ ಕೆಲವು ಅನ್ಪೇರಿ ಕೆಲವು ತಿಂದುಂಡ ಸಿಜರಿಂಗ್ ಆಯ್ತು ಕಿರುಂಬರ ಸ್ಟಾರ್ಟ್ ಆಪುಂಡು ಅವು ತಿನ್ಪುಂಡು ನಮ್ಮ ಒಂಚೂರು ಜಾಗ್ರತೆ ಮಲ್ಪುಡು ಆಪುಂಡು ಈತ ಬಂಜನಕ್ಲ ಆಯ್ದಕ್ಲತೆ ಪನ್ಪೇರಿ ಆಸೆ ಆಪುಂಡು ಸಹಜ ಅದೇ ಬಂಡ ನಮಕ್ ಅವು ಪೂರ ಸ್ವೀಟ್ ತಿನ್ನರನ್ನ ಬಲ್ಲಿ ಜಾಸ್ತಿ ಅದು ಈ ಜಾಸ್ತಿ ತಿನ್ನೋಡು ಗೊತ್ತುಂಡ
ಸೊಪ್ಪು ತರಕಾರಿ ತಿನ್ನೋಡು ಜಾಸ್ತಿ ಸೊಪ್ಪುಲ ತರಕಾರಿ ತಿನ್ನೋಡು ಬೊಕ್ಕ ಬೊಲ್ದೆಟ್ ವೈಟ್ ರೈಸ್ ತಿನ್ನರನೆ ಬಲ್ಲಿ ಬಂದಿತ್ತೇರಿ ಇಂಕ ಯಾನ್ ತಿಂತು ಜಾನ್ ತೊಗರೆ ಬೆಲ್ತ ಸಾರು ಈ ಸೊಸೆರ ನುಪ್ಪು ಪೂರ ಅವು ತಿನ್ನರ ಬಲ್ಲಿ ಬಂದಿತ್ತೇರಿ ಯಾನ್ ಮುಟ್ಟಿಯದ್ಜಿ ಕೆಲವೊಂದು ಸತಿ ನಮ್ಗೆ ಗೊತ್ತುಂಡ ಕೆಲವದಾಗ್ಲಿ ಗೊತ್ತಿಪ್ಪುಜಿ ತಿಂದದ ಬಾಲೆಗ್ಲ ಏನೆಲ್ಲ ಪ್ರಾಬ್ಲಮ್ ಆಪನ ಚಾನ್ಸ್ ಲಿಪ್ಪನಿಗೆ ಪನ್ಪೇರು ಡಾಕ್ಟ್ರ್ ತಿನ್ನರ ಪೋರ್ ಚೈನ್ ನಮ್ಮ ಡಾಕ್ಟ್ರ್ ಮಲ್ಲಕನೆ ಮಲ್ತಂಡ ನಮ್ಗೆ ದಾಲ ಎಫೆಕ್ಟ್ ಇದಲ್ಲ ಅಪ್ಪುಜಿ ದಂಡ ಯಾನ್ ಸಿಜರಿಂಗ್ ಆತನಲ್ಲ ಅಂಚೆನೆ ಕಾಂಡೆ ಮುಲ್ತು 6 ಡಾಕ್ಟ್ರ್ ಬರ್ಪು 10 ಗಂಟೆ ಅನಗ 10 ಗಂಟೆ 11 ಗಂಟೆ ಅನ್ನಗೆ ನಾನು ಲೆತಂಪೋದು 11 ಗಂಟೆ ಲೆತಂ ಬೈದೇರಿ ಫಿರ ಪಂಡ ಎಲ್ಲಿ ಆಸ್ಪತ್ರೆ ಅಮರ್ ಜೊತೆಲ್ಲ ಮಲ್ಲ ಆಸ್ಪತ್ರೆ ಲತ್ತು ಅದು ಇನ್ನು ಮಂದಿರು ಬಲ್ಬುಗ್ಲ ತಂದು ನಾ ನೆಕ್ ಬರ್ದಿತ್ತೀರು ಎ ಸಿ ರೂಮ್ ಪಂಪೆರ ಟೈಟ್ ಬರ್ದಿತ್ತೀರು ಬೈಯಡು ನೆಕ್ ನಾರ್ಮಲ್ ಬೆಡ್ ಬರ್ದಿತ್ತೀರು ಏನ ಕುಲ್ಲುಲ್ಲು ನಿಕ್ಲೆಲ್ಲ ಹಾಕೊಂಡು ಪೋಲೆ ಎಡ್ ಸ್ಟ್ಯಾಡ್ ಪೂರ ಕುಲ್ಲುಲೆ ಬೊಕ್ಕ ನೂಕೊಂಡು ಹೋಪ ಅಂಚ ಪೂರ ಬಂದನು ತಗೊಂಡ ಆ ಟೈಮ್ಡು ಹೆಂಚಿಪ್ಪುನು ಬೇನೆ ಪಂಡದು ಸಿಜರಿಂಗ್ ಐನಾಗ್ಲೆ ಗೊತ್ತಿಪ್ಪುನು ನಾರ್ಮಲ್ ಐನಾಗ್ಲೆಲ್ಲ ಗೊತ್ತಿಪ್ಪಂದು ಆ ಬೇನೆಯನ್ನು ತಿನ್ನೊಂದು ಉಂಡತಿ ಬಾಲೆ ಜನನ ಕೋರ್ಕೊಂಡ ಆ ಸ್ವರ್ಗು ಬತ್ತದ ಆ ಲೋಕ ಬೋತು ಈ ಲೋಕ ಬತ್ತಲಾಗ ಪನ್ಪೇರು ನಿಜ ಅಲ್ಲ ಸರಿ ಒಂಜಿ ಬಾಲೆ ಪೆದ್ದೊಡಂಡ ಆ ಲೋಕ ಬೋದು ಈ ಲೋಕ ಬರ್ಪ ಕೆಲವು ಒಂಜಿ ಪನ್ಪೇದ ಬೊಕ್ಕ ಏಮಂತನ ಆ ಬೇನೆದ ಖುಷಿಲ ವಿಷಯ ಚೂರು ಬೇಜಾರು ವಿಷಯ ಇಪ್ಪುಂಡು ಬಂಡ ನಾರ್ಮಲ್ ಐನಾಕ್ಲೆ ಬೊಕ್ಕ ಪ್ರಾಬ್ಲಮ್ ಆಪಿ ಸಿಜರಿಂಗ್ ಐನಾಗ ಪ್ರಾಯ ಒಂದು ಪೋಯ್ಲಕ ಸೊಂಟ ಬೇನೆ ಬೆರಿ ಬೇನೆ ಪೂರ ಪನ್ಪೇರು ಪಂಡ ಬೇಲೆ ಬೊಕ್ಕಲ ನಮ್ಮನೆ ಇಲ್ಲಡಿ ನಮ್ಮನೆ ಬೇಲೆ ಅಂತನೇ ಎಫೆಕ್ಟ್ ಬಾರ್ದು ಪಿದ ಏನಲ್ಲ ಬೇಲೆ ನಮ್ಮನ್ನ ತೋಟದನ್ನ ಏನಲ್ಲ ಪುರೆತ್ತಿಂದ ಬೇಲೆ ಪ್ರಾಯ ಒಂದು ಪೋಯ್ಲಕ್ಕನ ಜಾಸ್ತಿ ಬೇನೆ ಸ್ಟಾರ್ಟ್ ಆಪ್ ಪನ್ಪೇರು ಸಿಜರಿಂಗ್ ಮಲ್ತೊನ್ನೆ ಆಗ್ತದೆ ಅವು ಎರೆಗಂಡಲ ಅನುಭವ ಗೊತ್ತಿದ್ದ ಕಮೆಂಟ್ ತೆರಿಪೊಂದು ಕೆಲವು ಹೆಚ್ಚಿನ ಅನುಭವ ಗೊತ್ತಿಪ್ಪುಡು ಇತ್ತು ಅಂಚದೆ ಏನು ಗೊತ್ತಿದೆ ಚಿಡ್ಪಿನಂತೆ ಕಂಟ್ರೋಲ್ ಮಾಡ್ಪಡಪ್ಪ ಎಲ್ಲ ಪೆದ್ದನಾಗ್ಲಿ ಇತ್ತಾರ ಸಿಜರಿಂಗ್ ಆಡು ನಾರ್ಮಲ್ ಆಯ್ತು ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಗೈಸ್ ಈ ವಿಡಿಯೋ ಇಷ್ಟ ಅಂಡ ಎನ್ನ ಡೆಲಿವರಿದ ಪ್ರೆಗ್ನೆಂಟ್ ದಪ್ಪಗ ಅನುಭವದ ನಿಕ್ಲೆ ಶೇರ್ ಮಾಡ್ತಲ್ಲ ಇಷ್ಟೆಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನಾಗ ವೀಡಿಯೋ ತೂಪ್ನಾಗ್ಲಿತ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಹಿಂಗೆ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಸಪೋರ್ಟ್ ಏಪಲ್ಲ ಇಂಪಾರ್ಟೆಂಟ್ ನಿಕ್ಲ